ಗಾಂಪಣ್ಣನ ತಿರ್ಗಾಟ. ಅಣ್ಣನ ಕುಲೆ ಅಕ್ಕನ ಕುಲೆ ಒಂತೆ ಇಂಚಿ ಕೇನ್ಲೆ ಗಾಂಪಣ್ಣನ ತಿರ್ಗಾಟ. ಅಣ್ಣೆ ಬತ್ತೆರು ಗಾಂಪಣ್ಣೆ ಬತ್ತೆರು ಅಣ್ಣೆ ಬತ್ತೆರು. ಐಲೇಸಾದ ಈ ಮಲ್ಲ ಲೇಸಿಗೆ ಕೈ ಸೇರೊಂದನ ಸರ್ವ ವಿಶ್ವ ಬಂಧುಲೆಗ್ ಅಂಚೆನೆ ವಿಶ್ವಾಸದ ಬಂಧುಲೆಗ್ ಮಾತೆರೆಗ್ಲ ಪತ್ತು ಬೆರೆಲು ಒಂಜಿ ಮಲ್ತೊನುವೆ ಗೌರವದ ಪುಡ್ಯೆ ಅರ್ತಿಪಿರ್ತಿದ ವಂದನೆ. ಐಲೇಸಾದ ಈ ಮಾಮಲ್ಲ ಲೇಸಿಡು ಆಕಾಶವಾಣಿ ಮಂಗಳೂರುದ ಬಗೆಟ್ ಪರ ನೆನೆಪುಲೆನು ಅನುಭವಲೆನು ಪಟ್ಟುನುಡು ಪಂದು ಶಾಂತಾರಾಮ ಶೆಟ್ರು ಲೆಪ್ಪು ಕೊರ್ದು ಪನ್ನಗ ಎಂಕೊರ ಜಿಬುಕ್ಕಾಂಡ್ ಕಾರಣ ಸಷ್ಟ ದಾಯನ್ನಗ ಮಾಮಲ್ಲ ಕಡಲಿಗ್ ಜತ್ತದು ಬಜಿ ಕೈ ಸೆರೆಟ್ ಜಲರಾಸಿನ ಪತ್ತದ ಕೊರ್ಲೆ ಪಂಡ ಎಂಚಾವು ಅವ್ವೇ ಸ್ಥಿತಿ ಎನ್ನವು. ಆಕಾಶವಾಣಿ ಕುಡಲದ ಬಗೆಟ್ ಪಾತೆರ್ನಗ ಆನಿಕಾಲೊಡು ಎಂಕ್ ಗೇನದ ಕಡಲೇ ಆದಿತ್ಯನ ಆಕಾಶವಾಣಿ ಮಂಗಳೂರು ಮಲ್ಲ ನೆನೆಪುದ ಬುತ್ತಿಯಾದು ಒರಿದುಂಡು. ಈ ಬುತ್ತಿ ಚಬಿತಿನಾತ್ ಮುಗಿಯಂದಿನ ಮುಗಿಪೊಡು ಪಂಡ ಕುಡ ನೆಗತದು ಎರ್ಕ್ ದುರ್ಕರುಣ ರೇಡಿಯೋದ ನೆಂಪುಲೆನು ಗುರ್ತಪತ್ತೊಂದು ಪನೊಡ ಅಂಡ ಯಾನ್ ಸುಮಾರು 40 ವರ್ಷದಾತ್ ಪಿರವು ಪೋವಡಾಪುಂಡು ಎನ್ನ ಅಮ್ಮೆರು ಸರಕಾರಿ ಸಾಲಿಡ್ ಮಾಸ್ಟರ್ ಆದಿತ್ಯರು. ತನ್ನ ಪ್ರಾಮಾಣಿಕತೆಡ್ದಾದು ಆಸ್ತಿ ಬದುಕು ಪಣವು ಪದ್ದೆಯ್ದ ಸೌಕರ್ಯದ ಬಡಪತ್ತದ ನಡುಟ್ಲ ವೃತ್ತಿ ಜೀವನನು ಕುಂದಾಪುರ ಶಿರೂರು ಹಡವಿನ ಕೋಣಿಡ್ದು ಸುರುಮಲ್ತದು ಊರುದ ಸಾಲೆಗ್ ವರ್ಗ ಆಯಿಂಚಿ ಪೊರ್ತುಡು ಬಂಗೋಡು 500 ರೂಪಾಯಿನು ಕಂತುಡು ಸಂದದು 25 ಸೆನ್ಸ್ ಜಾಗೆ ಮಲ್ತದು ಒಂಜಿ ಒಯ್ಯಪ್ರೆ ಪಾಡ್ದು ಎಂಕ್ಲೆಗೊಂಜಿ ನಿಲೆ ನೀರೆಲು ಮಲ್ತಿತ್ತೀರು. ಕಮಲಪದವು ಪನ್ಪಿನ ಆ ಮುರಕಲ್ಲದ ನಡು ಜಾಗೆಡು ಅಪಗ ಕನೆಪಂಜಿ ಮುಯ್ಯೇರು ಬುಡುಂಡ ಜನಸಂಖ್ಯೆ ಬಾರಿ ಕಮ್ಮಿ ಲೆಪ್ಪೊಲ್ಪುಗು ಓಕೊನೆರೆ ಜನ ಇಜ್ಜಂದಿ ಜಾಗೆ ಅವ್ವಾದಿತ್ತುಂಡು. ಅಪಗ ಮುಡಿಪುದ ಮೈದಾನಡು ಆಟ ಆನಗ ರಾತ್ರೆ ಗುಡ್ಡೆ ಸಾದಿಡೆ 4 ಕಿಲೋಮೀಟರ್ ನಡತದು ಆಟತು ಏರ ಬರೋಂತ ಮನರಂಜನೆಗೂ ಉಲ್ಲೇಸಗೂ ಆಟ ಬುಡುಂಡ ಬೇತೆದಾಲ ಇಜ್ಜಂಡು. ಇಂಚೆನೆ ಒಂಜಿ ದಿನ ಮೆರು ಅಜ್ಜರೆ ಇಲ್ಲಡೆ ಸಿದ್ದೆಮ್ಮೆರ್ನ ಮದಿಮೆಗೆಲೆ ತುಂದು ಪೋದಿತ್ತೇರು. ಮಿಲಿಟ್ರಿಡ್ ಇತ್ತಿನ ಅರಡ ರೇಡಿಯೋಲ ಇತ್ತುಂಡು. ರೇಡಿಯೋದ ಸ್ವರ ಸುರೂಕು ಕೇಂಡಿನ ನೆಂಪು ಅವಲೆ ಆ ರೇಡಿಯೋ ಅಣ್ಣಗಾಂಡು ಜೋಕ್ಲಿಗ ಕೇನರೆಗಾಪುಂಡು ಪತ್ತೊಂದು 6 ಪಂಡಲ ಬೊಕೊಂಜಿ ಸಿದ್ದೆಮ್ಮೆರು ಆ ರೇಡಿಯೋ ತನಕ ಬೋಡುಂದು ಅರೆನ ಪತ್ತಿಡು ದೀವೊಂಡೇರು. ಯಾನಂಡಲ ಇಲ್ಲಡೆ ಬತ್ತದು ರೇಡಿಯೋ ಬೋಡುಂದು ಬುಲಿಪೆರೆ ಸುರುಮಲ್ತೆ ಎನ್ನ ಕುಸು ತೂದು ಅಪ್ಪೆ ಅಮ್ಮೆರೆಗೆ ಪಂಡೇರು. ಆ ತಿಂಗೊಲ್ದ ಸಂಬಲೊಡು ಬಂಜಿ ಕಟ್ಟದು ಕುಡ್ಲಗ ಬತ್ತದು ಒಂಜಿ ರೇಡಿಯೋ ದೆತ್ತೊಂಡೇರು. ರೇಡಿಯೋ ಬತ್ತನ ಸಂಭ್ರಮಡು ಏನನಿ ಯಾನೇ ಮದತೆ ಬಾನಸೊರಕು ಮರಲಾಯೆ ರೇಡಿಯೋದ ಕಾರ್ಯಕ್ರಮಗಳನ್ನು ಕೇನದು ಪತ್ರೋತ್ತರಗು ಓಲೆ ಬರೆದು 4 ಕಿಲೋಮೀಟರ್ ದೂರದ ಪೋಸ್ಟ್ ಆಫೀಸದ ಕೆಂಪು ಡಬ್ಬೆಡೆ ಪಾಡದು ಬಂಪುನ ಆ ಒಂಜಿ ಪೊರ್ತು ದಾದನ ಉಲ್ಲೇಸ ಎನ್ನ ಬೊಕ್ಕ ಅಕ್ಕ ಮೆಗ್ಗಿ ಬೊಕ್ಕ ಮೆಗ್ದಿನ ಪುದರನು ಓಲೆ ದೊಕ್ಕೊಣದೊಟ್ಟುಗು ರೇಡಿಯೋಡು ಅಕ್ಲು ಓದುನಗ ಆ ಒಂತುನ ಕೊಸಿಯೇ ಬೇತೆ ಭೂಮಿ ಹಿಡ್ದು 4 ಕೋಲು ಎತ್ತರ ಆಯಿಲೆಕೋ ವಾರಲ ಓಲೆ ಬರೆ ಹೊಂದಿತ್ತೆ ಓದೊಂದುಲ ಇತ್ತೇರು. ಎನ್ನ ಕೈ ಬರವು ಅಂತೆ ಕಕ್ಕೆ ಕಾರು ಗುಬ್ಬಿ ಕಾರದ ಲೆಕ್ಕೋ ಇತ್ತಿನೆಟ್ಟು ಓದರೆ ಬಂಗ ಅದು ಅಕೆರೆಡಿತ್ತಿನ ಮೆಗ್ದಿನ ಪುದರ್ ಬುಡ್ದು ಪೋಂಡ ಮೆಗ್ದಿನ ಬುಲಿಪು ಅಂಚಾದು ಯಾನ್ ಪಂಡಿನೇನು ಅಕ್ಕನ ಮುತ್ತುದ ಲೆಕ್ಕಂತಿ ಪೊರ್ಲ ಅಕ್ಷರಡು ಬರೆಪಾವಂತೆ ಒಂಜಚ್ಚರಲ ಬುಡಂದೆ ರೇಡಿಯೋದಕ್ಲು ಓದಿನವು ಎನ್ನ ಬರವುಗು ಸ್ಫೂರ್ತಿಯಾಂಡು. ಎನ್ನ ಜಲ್ಮೊಡು ಎನ್ನ ಸೊರಕು ಸುರೂಟು ಮೈಕ್ ಒದಗಾಯಿನವು ಕುಡಲದ ಆಕಾಶವಾಣಿಂದ ಪನೇರೆ ಎಂಕ್ ಪೆರ್ಮೆ ಆಪುಂಡು. ಎನ್ನ ಸುರೂತ ಇಲ್ಲಡು ದೆಂಗದು ಬರೆಯಿನ ತುಳು ಕಬಿತೊಲೆಗು ಆಕಾಶವಾಣಿದ ಸ್ಟುಡಿಯೋಗುಲೆತ್ತದು ಓದರೆ ಕಡೀರ್ದ ಅವಕಾಶ ಕೊರಿನಾರು ಅಕ್ಕೆ ಜಯಶ್ರೀ ಶಾನುಭಾಗ್. ಧ್ವನಿಮುದ್ರಣದ ಓಲೆ ಬನ್ನಗ ಐಟು ನಮೂದು ಮಲ್ತನ ಪಣವು ಯಾನೇ ಕೊರ್ಪುನೆ ಅಂಡ ಬರಿಯರೆ ಬಂಗ ಅಂದು ಮರು ಓಲೆ ಬರೆದಿತ್ತೆ ಕೂಡ್ಲೆ ಉತ್ತರ ಬರೆದು ಅವು ಆಕಾಶವಾಣಿಯೇ ಇರೆಗು ಕೊರ್ಪುನ ಗೌರವಧನ ಅಂದು ತಿರಿಪಾದು ತಪ್ಪಂದೆ ಬರಡೊಂದುಲ ಬರೆಯಿರು. ಅಮ್ಮೆರೆನುಲೆ ತೊಂದು ನೆಲಬೊಲ್ಪುಗಲ ಕೊಂದು ಇತ್ತಿನೆಟು ಎಡ್ಡೆ ಅಂಗಿ ಪಾಡೊಂದು ಕದ್ರಿ ಮಂಜುನಾಥ ಸ್ವಾಮಿ ದೇವರ್ನಲ್ಪ ಕೈ ಮುಗಿಯೊಂದು ಗಂಧಪುರುಸದ ಪಾಡೊಂದು ಕದ್ರಗುಡ್ಡೆ ಬಡತೊಂದು ಆಕಾಶವಾಣಿದ ಪೊರ್ಲ ನೆಲಕ್ ಪಜ್ಜೆದೀಯೆ ಸುರೂತ ರೆಕಾರ್ಡಿಂಗಿಡು ಒವ್ವೇ ತಪ್ಪುದಾಂತೆ ಕವಿತೆಯನ್ನು ಓದಿನ ಎನನು ತರೆ ಪೂಜಿದು ಆಸ್ರಾದ ಮಲ್ತಿನ ಜಯಶ್ರೀ ಅಕ್ಕೆ ತುಂಬ ಚಂದ ಓದಿದೀಯಾ, ನಾನು ಎಡಿಟ್ ಮಾಡೋ ಅಗತ್ಯ ಇಲ್ಲ, ಹಾಗೇ ಹಾಕ್ತೇನೆ ಪನ್ನಗ ಎಂಕಿ ಏತು ಕೊಸಿಯಾದುಪ್ಪಂದು ಎನ್ನಿಲೆಗೆ ಮೂಜಿ ತಿಂಗಳು ಕರೆದು ಎನ್ನ ಅಪ್ಪೆ ಮನಸ್ಸು ಎಲ್ಲಿಯ ಕತೆ ಓದರೆ ಲೆತ್ತದು ಬಾಮ್ಯೇರಿ. ಅವೆತ ಧ್ವನಿಮುದ್ರಣನು ಮಧ್ಯಾಹ್ನದ ಬಡವುದ ಪೊರ್ತುಡು ಆಕಾಶವಾಣಿದ ಸ್ವರ ಸಾಮ್ರಾಟರಾದ ಆನಿ ಜನಮೆಚ್ಚಿಗೆ ಪಡೆದಿತ್ತಿನ ಇನಿ ನಮ್ಮಡ್ದು ದೂರ ಪೋದಿತ್ತುಂಡಲ ಇನಿಕಲ ನಮ್ಮ ಮನಸ್ಸುಡು ಕಿಬಿಟ್ಟು ಸ್ವರ ಕೊರೊಂದು ಪುಲಕ ಆಪುನ KR ರೈಕುಲು ಪನ್ನಗ ಕಲ್ಕಾಡಿ ರಮಾನಂದ ರೈಕುಲು ಮಲ್ತೇರು. ಭಾರಿ ಪುರ್ಲಾಂಡು ಕತೆ ಆಯ್ನಡ್ದವರ ಒಂತೆ ನಿಧಾನ ಆತುಂಡ ಎಡ್ಡೆ ಆತು ಪಂಡೇರಿ. ಅಪಗೆ ಯಾನು ಕುಡರ ಓದರೆ ಯಾನು ತಯಾರುಲ್ಲೆ ಆವೇ ಕೇಂಡೆ ಎಂಗ ಬಡವಾ ಒಂದುಂಡು ಎಕಡ್ದ ಲೆಕ್ಕನೆ ಒಂಜೇ ಸರ್ತಿಗೂ ತಪ್ಪು ಇಜ್ಜಂದೆ ನಿಧಾನವಾದ ಓದಿಲಬ್ಬ ಬಡವುದ ಪೊರ್ತುಡುಲ ತಾಳ್ಮೆಡು ಎನ್ನ
ಕಿನ್ಯ ಕತೆ ಪೊರ್ಲುಡು ಮುಡ್ದು ಬರ್ರೆ ಕಾರಣ ಆಯ್ನ ಆರ್ನ ಸೊರದೇಕಿ ಅರೆನ ಬಗೆಟ್ ಅರ್ತಿ ಅಭಿಮಾನುಲೆನು ನನಾತಿ ಇರ್ಕುಲೆ ಕಮಲ್ತುಂಡು ಈತೊರ್ತುಗೆ ಕುಡ್ಲ ಆಕಾಶವಾಣಿದ ಪಂಚಮಹಾ ಉದ್ಘೋಷಕರಾಯಿನ ಶಂಕರ್ ಎಸ್ ಭಟ್, ನಾರಾಯಣಿ ದಾಮೋದರ್, KR ರೈ, ಮುದ್ದು ಮೂಡುಬೆಳ್ಳೆ, ಶಕುಂತಲಾ ಆರ್ ಕಿಣಿ ಮೊಕ್ಲು ಮಾತಿರ್ಲ ಎನ್ನ ಮಿತ್ತು ಸ್ವರ ಪ್ರಭಾವ ಮಲ್ತಿತ್ತೇರು ಅಕ್ಲೆನ ಸ್ವರತ ಎರ್ತೆ ಜಪ್ಪೆಲದ ಮಾಧುರ್ಯಪೂರ್ಣ ಉದ್ಘೋಷಣೆಲು ಎನಡಲ ಉದ್ಘೋಷಣೆ ಮಲ್ಪೊಡು ಪನ್ಪಿ ಅಬ್ಲೆಸನು ಪುಟ್ಟಾಂಡು ಕೆಂಚನ ಕುರ್ಲರಿಡು ಪಾಲು ಪಡೆಪುನ ಆಸೆಡು ಧ್ವನಿ ಪರೀಕ್ಷೆಗೆ ಅರ್ಜಿ ಪಾಡ್ದಿತ್ತೆ ಕೆಂಚನ ಕುರ್ಲರಿಡು ಪಾಲು ಪಡೆಪುನ ಭಾಗ್ಯ ಎಂಕ ತಿಕ್ಕುಜಿಂಡಲ KR ರೈಕ್ಲೆ ಒಟ್ಟುಗು ಮುದ್ದು ಮೂಡುಬೆಳ್ಳೆ, ಶಕುಂತಲಾ ಆರ್ ಕಿಣಿ ಮೊಕ್ಲೆನ ಜೊತೆಟು ಅಕ್ಲೆನ ಸ್ವರ ತಿಡೆಟು ಯಾನ್ಲ ಸ್ವರ ಕೊರೊಂದು ಕ್ಯಾಂಪನ ಮಾಹಿತಿ ದಂಚಿನ ಕಾರ್ಯಕ್ರಮಟು ಪಾಲುದೆತೊನ್ನ ಸೌಭಾಗ್ಯ ಎಂಕ್ ತಿಕ್ಕಿನವು ಪೆರ್ಮೆದ ಸಂಗತಿ. ಡಿಗ್ರಿ ಕರಿದು ಆಕಾಶವಾಣಿಗೆ ಕ್ಯಾಶುವಲ್ ಕಾಂಪಿಯರ್ ಆದು ಸೇರಿ ಬೊಕ್ಕ ಕ್ಯಾಶುವಲ್ ಅನೌನ್ಸರ್ ಆದು ಸ್ವರ ಕೊರ್ಪುನ ನಡುತ ಅಂಚನೆ ಬೊಕ್ಕದ ಬಾನ ಸ್ವರತ ಎನ್ನ ಪಯಣುಡು ಆಕಾಶವಾಣಿದ ಅಧಿಕಾರಿಲು ಕೊರ್ತಿನ ಪ್ರೋತ್ಸಾಹ ಯಾನ್ ಮದಪಯ ಎನ್ನ ಸ್ವರ ಬರವುಗು ಸರ್ವಕಾಲುಡ್ಲ ತಾಂಗ್ ತೆರಣ ಆದು ಉಮೇದು ಕೊರೊಂದಿತ್ತಿನ ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ, K. ಶ್ಯಾಮ್ ಭಟ್, ಕನ್ಸೆಪ್ಟಾ ಫೆರ್ನಾಂಡಿಸ್, ಫ್ಲೋರಿನ್ ರೋಷ್, AL ಅನಂತ ಪದ್ಮನಾಭ, ಶಾರದಾ, ಡಾಕ್ಟರ್ ಸದಾನಂದ ಹೊಳ್ಳ, ಡಾಕ್ಟರ್ ಸದಾನಂದ ಪೆರ್ಲಾ, ಶ್ರೀನಿವಾಸ ಪ್ರಸಾದ್, ಅಬ್ದುಲ್ ರಶೀದ್, ಉದಯಾದ್ರಿ, ನಿರ್ಮಲಾ ಅನಾಡ್, ಶ್ಯಾಮ್ ಪ್ರಸಾದ್, ರಮಾಯಸ್ ಹಿರೇಮಠ, BV ಪದ್ಮಾ, ಆಂಜನಪ್ಪ, ಡಾಕ್ಟರ್ ವಿರೂಪಾಕ್ಷ ಬಡಿಗೇರ್, ಸೂರ್ಯನಾರಾಯಣ ಭಟ್ PS, ಶುಭದಾ ಡಿ ರೈ, ಉಷಾಲತಾ ಸರಪಾಡಿ, ಲತೀಶ್ ಪಾಲ್ದಾನೆ, ಧ್ವನಿ ಭಂಡಾರದ ಯಜಮಾನರಾಯಿನ ಕೃಷ್ಣಾನಂದ ಹೇರಳ ಮೊಕ್ಲೆನ ಮಾತ ಯಾನ್ ಮುಲ್ಪ ನೆಂಪು ಮಲ್ತೊನುವೆ. ಧ್ವನಿ ಒಂದು, ವ್ಯಕ್ತಿ ಒಂದು ಪನ್ಪಿ ನಡೆದು ಸುರು ಮಲ್ತದು ಎಲ್ಲೆಲ್ಲಿಯ ಪಾತ್ರಲೆನ ಮೂಲಕ ನಾಟಕಡು ಪಾಲುದೆತೊನರೆ ಇಂಬು ಮಲ್ತುಕೊರ್ನ ಉಚ್ಚಾರ ಸ್ವರಭಾರನು ತಿದ್ದೊಂತುನ ಡಾಕ್ಟರ್ BM ಶರಭೇಂದ್ರ ಸ್ವಾಮಿ ಇಲ್ಲ ಯಾನ್ ಮದಪೆರೆ ಸಾಧ್ಯ ಇಜ್ಜಿ. ಈತ ಮಾತ್ರ ಅತ್ತಂದೆ ತಾಂತ್ರಿಕ ವಿಭಾಗದ ಚಂದ್ರಣ್ಣೆ ಪಂಡ ಚಂದ್ರಶೇಖರ ಶೆಟ್ಟಿ ಬೊಕ್ಕ ಬಳಗದಕ್ಲು ಕೊರ್ನ ಸಹಾಯ ಸಹಕಾರವು ಯಾನ್ ಚಿರಋಣಿಯಾದುಲ್ಲೆ. ಅವು ಅತ್ತಂದೆ ಎನ್ನ ಪಾಸಾಡಿ ಸ್ವರ ಬಂದುಲೆನು ಮಾತೆರೆನ್ಲ ಯಾನ್ ಯಾಪಲ ಎನ್ನುವೆ. ಪರಕಾಲದ ರೇಡಿಯೋ ಪೊಸಕಾಲಗು ಮಗರ್ನಗ ಒಂಜಾತಿ ಎತ್ವಾಸುಲು ತೋಜಿನವು ಸಾಜ. ಆಂಡ ಆನಿಕಾಲದ ಆಕಾಶವಾಣಿ ಯಾಪಗುಲ ಮಾಜಂದಿ ನೆಂಪು ತೋಜಂದಿ ನೆಂಪು. ಚಿರಕಾಲ ಮನಸುಡು ಮೆನ್ಕುನ ಬಾನದಾರಾಯಿ ದಂಚಿ ನೆಂಪು. ದುಕ್ಕೊಡು ಪಾತೆರ್ನಗಲ ಸ್ವರದುನ್ನೊಡು ಪಾತೆರುನ ಪಾತೆರದ ಪದುಲಿನ ಪದ್ದೆಯಿಂದ ಪನ್ಪವನ್ನ ಪೊರ್ತುದ ಇತಿಮಿತಿದುಲೈ ಇಸೆಯಲಿನ ಸರಿಯಾದ ನುರ್ತುದು ಅರಿತುದ ಪಾತೆರುನ ಆಲೋಚನೆನು ಆಕಾಶವಾಣಿ ಕೊರ್ತುಂಡು. ಒಂಜಿ ತೂಕನದತ್ತು ಎಚ್ಚನೆ ಪನ್ಪಿಲೆಕ ಶ್ರೋತೃವರ್ಗದಕ್ಲೆನ್ಲ ನೆಂಪು ಮಲ್ತೊನೊಡಾಪುಂಡು. ಮೆಚ್ಚಿದು ಚುಚ್ಚಿದು ತರ್ಕದು ತಾಂಗದು ಎಂಕ್ಲೆ ಸೊರಕು ಪ್ರತಿಸ್ವರ ಅದು ಅಚ್ಚರದಿಂಜದು ಆಚಿರದಿಂಜದು ನಿಲಯಗು ಓಲೆ ಬರೆ ಒಂದುಪ್ಪುನ ಶ್ರೋತೃವರ್ಗನೆ ಮಲ್ಲ ಸ್ಫೂರ್ತಿಯಾದುಂಡು. ಧ್ವನಿ ಮುದ್ರಣ, ಉದ್ಘೋಷಣೆ, ಎಡಿಟಿಂಗ್ ಇಂಚಿತ್ತಿ ಬೇಲದ ಪೊರ್ತುಡು ಆಪುನ ಸಾಂದರ್ಭಿಕ ಸ್ವಾರಸ್ಯಲು ಸಭಿ ನೆಂಪುದ ಸಂಚಿನ ದಿಂಜಾದು ಕೊರ್ತುಂಡು. ಸಮಯಡು ಪಾತೆರುಡು, ಸಮಯದ ಮಿತಿಟು ಪಾತೆರುಡು, ಸಮೋಟು ಪಾತೆರುಡು ಪನ್ಪುನ ಸಿದ್ಧಾಂತನು ಗೇನುನು ಆಕಾಶವಾಣಿ ಕೊರ್ತುಂಡು. ಕುಡ್ಲ ಆಕಾಶವಾಣಿದ ಮೂಲಕ ಸಕಾಲಿಕ ವಾರ್ತೆಲು, ಪ್ರದೇಶ ಸಮಾಚಾರ, ಸಿನಿಮಾದ ಬದುಕುಲು, ಮಾತುಕತೆ, ಹಿಂದಿ ಪಾಠ, ಸಂಸ್ಕೃತ ಪಾಠ, ಸಂಗೀತ ಪಾಠಲು ಬಾಲ್ಯದ ಬದುಕುನು ಪುಲ್ಪು ಮಲ್ತುದುಂಡು. ಎಂಕ್ ತುಳು ಕನ್ನಡ ರಡ್ಡು ಭಾಷೆಡ್ಲ ಬರೆಯರೆ ಪಾತೆರೆರೆ ಇಂಬು ಕೊರ್ತುನ ಆಕಾಶವಾಣಿನು ಯಾನ್ ಕುಡಲ ನೆನೆತೊಂದೇ ಉಲ್ಲೆ. ಎಂಕ್ಲೆನ ಮಲ್ಲ ಸರ್ರನು ತೂದು ಗುರ್ತ ತಿಕ್ಕು ಜಿಂಡಲ ಸ್ವರ ದಿನ್ನೊನು ತೆರೆದು ಗುರ್ತ ಪತ್ತದ ಪಾತೆರುನ ಬಂದುಲು ಇನಿಕಲ ತಿಕ್ಕುವೆರು. ಹಿತಭಾಷಿ ಮಿತಭಾಷಿ ಪ್ರಜ್ಞೆ, ಸಮಯ ಪ್ರಜ್ಞೆ ಇಂಚಿತ್ತಿನವು ಆಕಾಶವಾಣಿ ಕಲ್ಪಯಿನ ಪಾಠಲುಂದು ಪನೊಲಿ. ತರಂಗಾಂತರ 275.5 ಮೀಟರ್ಗಳು 1089 ಕಿಲೋ ಹರ್ಟ್ಸ್ ಹಾಗೂ FM ಕಂಪನಾಂಕ 100.3 ಮೆಗಾ ಹರ್ಟ್ಸ್ನಲ್ಲಿ ಇದು ಆಕಾಶವಾಣಿಯ ಮಂಗಳೂರು ಕೇಂದ್ರ. ನ್ಯೂಸ್ ಆನ್ ಏರ್ ಆ್ಯಪ್ ಹಾಗೂ ವೆಬ್ ಸ್ಟ್ರೀಮಿಂಗ್ನಲ್ಲೂ ಈ ಪ್ರಸಾರವನ್ನು ಆಲಿಸುತ್ತಿರುವಿರಿ. ಈಗ ಸಮಯ ಇಂಚಿತ್ತಿ ಬಾನ ಸ್ವರ, ನಿಚ್ಚ ಸ್ವರ, ಸ್ವಚ್ಛ ಸ್ವರ ಅವು ಅಮರ ಆವಡೆಂದು ಬಯಕುವೆ. ಕುಡ್ಲದ ನೆಲಟುಪ್ಪಿ ಆಕಾಶವಾಣಿ ಮಂಗಳೂರು ಕುಡಲ ಕುಡ್ಲದ ಊರುಡು ಗೇನದ ಕಡಲಾದು ಮೆರೆವಡು ಒರಿಯಡು ಜನಮಾನಿಲೆ ಬದುಕುಡು ಬೆರೆಯಡುಂದು ಬಯಕುವೆ. ಇನಿ ಇತ್ತೆ ಮುಲ್ಪ ಪಾತೆರೆರೆ ಎಂಕ್ ಇಂಬು ಮಲ್ತು ಕೊರ್ನ ಐಲೇಸಾದ ಮಾತೆರೆಗ್ಲ ಎನ್ನ ಉಡಲು ಜಿಂಜಿ ಸೊಲ್ಮೆಲು.